ತಿಕ್ಕನ ಹಸ್ಬೆಂಡ್ ಬರೋಂದಿಲ್ಲೇರು ಅಲ್ಲಿ ಹಸ್ಬೆಂಡ್ ಬೊಕ್ಕ ಆನ ಫ್ಯಾಮಿಲಿ ಬೊಕ್ಕ ಫಸ್ಟ್ ಈ ವಿಡಿಯೋ ಇರ್ತದೆ ಸಿರಕಲು ಆ ವಿಡಿಯೋನ ತೋದು ನೆಕ್ಸ್ಟ್ ಈ ವಿಡಿಯೋನ ತೋದು ಈಡಂತೆ ಪಾತ್ರಂಡೆ ಮುಲ್ಪ ಜ್ಯೂಸ್ ಕೊರ ರೆಡಿ ಮಾಡ್ತಂದ್ರಲ್ಲಾರು ಲಿಂಬೆ ಪುಳಿತ ಜ್ಯೂಸು ಒಕ್ಕ ಕ್ಯಾಟ್ರಿಂಗ್ ಪರ ವನಸ್ ಬೈತಂಡು ಒಂದು ದಾಯ್ತು ಗೊತ್ತಿರಿ ಕೃತಿಕನ ಬಗ್ಗೆ ಚೂರ್ಪಲ್ಲೆ ಕೃತಿಕ ಎಂಚ ಇಲ್ಲಡ್ ಅಡ್ಜಸ್ಟ್ ಆತಲ್ಲ ಆಲ ಹೋಗುನ ಇಷ್ಟೇರಿಗೆ ಹೋಗುನ ಇಷ್ಟೇರಿಗೆ ಇತ್ತೆ ಪಾಪನ ಇತ್ತೆ ಬೊಕ್ಕ ಬೊಕ್ಕ ಹೋಗುನ ಕಲ್ತೊಂದುಲ್ಲ ಪುರ ನೆಕ್ಸ್ಟ್ ಏತು ಒಂಜಿ ರಡ್ಡು ವಾರ ಅನ್ನತಿ ಎಂಚ ಎಂಚ ಬೋರ ಅಂದಿತ್ತು ಇಲ್ಲ ಅಂಚ ಬೊಕ್ಕ ಇರ ಮಡಿವಾಳ ಸಂಘದ ಅಧ್ಯಕ್ಷರಿಗೆ ಕದಾನ ಎಲ್ಲ ಒಂಜಿ ಫಂಕ್ಷನ್ ಉಂಡತ ಐತ ಬಗ್ಗೆ ಬಲ್ಲೆ ನಮ್ಮ ಎಲ್ಲ ಕಂದೂರು ಮಡಿವಾಳ ಸಂಘ ಸಮಭಾವ ನೋಡು ಬರಡು ಮಾತೆಲ್ಲ ಅನ್ನ ನಮ್ಮ ಆಟಿದ ಊಪುರ ತಿಂಡಿ ತೆನಸು ಮಾತ ಉಂಡು ಬುಕ್ಕ ಎಂಚಿನ ಗೇಮ್ಸ್ ಪುರ ಅನ್ನ ಕೆಸರದತ್ತು ಉಲಾಯ್ಪುರ ಗೊಬ್ಬನ ಗೇಮ್ಸ್ ಬುಕ್ಕ ನಮ್ಮ ಆಟಿಡ್ ಊಪುರ ತಿಂಡಿ ತಿನ್ಪ ಪೂರ ನಮ್ಮ ವೆರೈಟಿ ಮಾತೊಂದು ಅಂತೇನೆ ಬುಕ್ಕ ಕಲಿ ಪೂರ ಉಂಡು ಕಲಿ ಅವಳ ನಮ್ಮ ಒಂಜಿ ಟ್ರೆಡಿಷನಲ್ ಆತೆ ಅಮೃತವು ಜ್ಯೂಸ್ ಬಂದ್ಪೇರು ಆರ್ಡಿನರಿ ಅದು ಇಂಗ್ಲಿಷ್ ಈರುಳ್ಳಿ ಜ್ಯೂಸ್ ಬಂದ್ಪೇರು ಅಂತ ಮಾತ ವೆರೈಟಿ ಇಲ್ಲ ಪತ್ರಡ್ಡೆ ಮಾತ ಊಪುರ ಐಟಮ್ ಬಲೆ ಅಪ್ಪ ಗೊತ್ತಾಗ್ಲಿಲ್ಲ ಇತ್ತನೆ ಪನ್ನನ ಆಯ್ತಾ ಒಂದು ಗೊತ್ತಾಗ್ಬೇಕು ಅಂತ ಮಾತೆಲ್ಲ ಬಲೆ ಬಂಟ್ವಾಳ ತಾಲೂಕು ದಕ್ಲಿಗೆ ಮಾತ್ರ ಆದ್ಯತೆ ಅಂತ ಈತಂಗ್ಲ ಮಾತೆಲ್ಲ ಬರಡು ಬೇತಕ್ಲಿಗೆ ಬತ್ತಿರ ಬರಲಿ ನಮ್ಮ ಒಂದು ಶಿಕ್ಷಣ ನಾನು ಮೈನ್ ಆದ ಬಂಟ್ವಾಳ ತಾಲೂಕು ದಕ್ಲಿಗೆ ಮೇನ್ ಅಂತ ಆಟಿದ ಬಗ್ಗೆ ರಡ್ಡು ಪಾತೀರ ಆಟಿದ ಪಂಡ ದಾಯಿ ಕುಲ್ಲವನು ದುಂಬುಡ್ತಿದ್ದಿ ಕ್ರಮಗೆ ಆತ ಗೊತ್ತಿದ್ದಿ ಹಿರಿಯಕ್ಲತ್ತು ಅಂಚ ಇರ್ತ ಯುವ ಬಾಲಕದ ಅಧ್ಯಕ್ಷರ ಮಡಿವಾಳ ಯುವ ಬಾಲ ಅದು ಬಂಟ್ವಾಳದ ಬಂಟ್ವಾಳದ ಅಂಚಂದು ಮಾತೆಲ್ಲ ಬಾರೋಡು ಅಂದ್ರೆ ನಿಖೇನು ಅಂತ ಇರ್ನ ಯೂಟ್ಯೂಬ್ ಅಲ್ಲಿ ಮುಖಾಂತರ ಇಲ್ಲ ಫೋನೋಡು ಮಾತೆಲ್ಲ ಬಲೆ ಪಬ್ಲಿಸಿಟಿ ಕೊರಡು ಗನ್ನ ಸೇರ್ಸಾವಡ ಅಂತ ಅಂಚ ಬೇತೆ ಎನ್ನ ಲಾಗ್ ಪುರ ತೂಪರ ಲಾಗ್ ಬಾರಿ ಬಾರಿ ತೂಪರತ ತೂಪರ ಬಂತು ತೂಜಿದ ಪಾಯಸ ಕರ್ಜುರಣ ತಾಯ್ತು ಬರೋಣ ಪಲ್ಲೆಗೆ ಐಟಮ್ ಓಪನ್ ಮಲ್ಪ್ಲೆಗೆ ಓಪನ್ ಮಲ್ಪ್ಲೆಗೆ ಚಿಕನ್ ಸುಕ್ಕ ಬಗ್ಗನ ಹಾಯ್ ಗೈಸ್ ದೊಡ್ಡ ಪಂಡ ವಸ್ತು ತುಂಬ ಉಂಟು ಪಡಿತು ಯಾನ್ಕೊಂಡ್ರೆ ಅವತ್ತಿನ ವಿಷಯದ ಆಯ್ತಕೊಂಡ ಇನ್ನಿತ್ತ ಐಟಮ್ಸ್ ಕಾದ ಪೂರ ಅಡಿಗೆ ಉಂಟು ಮಧ್ಯಾಹ್ನ ಅಂತಂದು ಬೆಳೆ ತೋಜಾವ ನಿರ್ವಹಿಸಕ್ಕ ಉಂಡು
ಅಂಡ ಅಂಡ ಓಪನ್ ಅಂಡ ಅಜ್ಜ ಓಪನ್ ಮಾಡ್ತದಲ್ಲೇರು ದಾದ ಪುರ ಎಲ್ಲ ಎಂಕ್ ಗೊತ್ತಿಪ್ಪುನ ಪಂಪ ಇಂಥ ಐಟಮ್ ಮದುವೆ ಸುಕ್ಕೊಂಡು ఒక ಇಡ್ಲಿ ಉಂಡು ಕೋರಿ ಸಾರು ಕೋರಿ ಸುಕ್ಕ ಪಾಯಸ ಮನಸ್ಸು ಬೊಕ್ಕ ಪಲ್ಯ ಉಂಡು ಈತೆ ಬಗ್ಗೆ ಕಬಾಬ್ ಉಂಡು ಎಂಕ್ ಗೊತ್ತಿಪ್ಪುನಿತ್ತೆ ಮಗದು ಅಲ್ಪ ಉಂಡ ಇದ್ದಂತೆ ಇನಿ ಬಿಳಿಪೆರುಂಡ ಬಿಳಿಪೆರೆ ಜಿನಿ ಬಳಿಪ್ಪುಣಿ ಜೀವ 2,000 years later. Marwai suka. Number 2, Kori suka. Kori suka. Tumi kalau soal kita nggak ada itu juga. Ya itu dalam bandar itu pemanjir bisa. Tomat sara. Tomat sara bantu. Tomat sara. Next dalam kan pemanjir bisa. Untuk kori sara. Sambar. Next item datang kan pemanjir bisa. Iya, datang. Itu tuna yang kelak bayi di niru. Kabab. Kabab. The next item is goes to payasa sweet. Yes. The next item goes to palya. Palya. Uppu curry. How idli ananchida? Noppu. One idli box bitti. Eat items. Changge. ವೈದ್ಯರು ದಿನರು ಆಲ್ರೆಡಿ ಕಂಡನಿ ಮಾಮಿ ಮಾಮ ಮೈತಿದ್ದಿ ಮತ್ತು ವೈದ್ಯರು ಮಸ್ತ್ எனக்கு மூஞ்சி கொஞ்சம் தூரம் போனாக்க புழுத்து இனி ಬಿಪ್ಪರ ಭಕ್ತನೆಲ್ಲ ಕಡೆತೊಂದು ಕುಳ್ಳೋಡು ಪಡೆದ ನಮ್ಮ ಮನಸ್ಸಿಕೊಂಡು ಬಿಪ್ಪರ ಬಾರ ಸತ್ಯ ತಳ್ಳ ಕುಳಿತು ಹೋದ ಇರು ಮಾತಾಡಿಲ್ಲ ಗಮ್ಮತ್ ಮತ್ತು ಮಕ್ಕಳಾಗ ಮಾತಾಡಿದ್ರು ಮುಂಚಿನ ಅಂಚ ಅಂಚದಲ್ಲ ಪಾತ್ರೆ ಚದ ಪಂತಾರ ಅಕ್ಷಿತಾರೆ ಪಲ್ಲೆ ಈ ರೀತಿ ಯೂಟ್ಯೂಬ್ ಮಾಡ್ತಿದ್ರೆ ಇದಾದ ಬೆನಿಫಿಟ್ ಬರ್ತಲ್ಲ ದಾದ ಉಪಯೋಗ ಬರ್ತದೆ ದಾದಿರಿ ಮನೋರಂಜನೆ ಪಂಡ ಈತ ಮಟ್ಟ ಕಾಸು ಪುರ ಬತ್ತುಜಿ ಪಂಡ ಅಪ್ಲೈ ಮಲ್ಪರ ಬರ್ತದೆ ಅಂಡ ಕಾಸು ಅಮೌಂಟ್ ಪುರ ಬತ್ತುಜಿ ನನ್ನ ಬರೋಡತ್ತೆ ಪಂಡ ಪಂಡ ಈಗ ರೂಲ್ಸ್ ಉಂಡು ಪಂಡ 4,000 hours ಕಂಪ್ಲೀಟ್ ಅವಡು ಪ್ಲಸ್ 1,000 ಸಬ್ಸ್ಕ್ರೈಬರ್ಸ್ ಅವಡು 1,000 ಸಬ್ಸ್ಕ್ರೈಬರ್ಸ್ ಆತಂದು 4,000 hours ಆವಡತ್ತೆ ಅಂಚನಿಕ್ಲು ವಿಡಿಯೋಸ್ ಪುರ 1,000 ಆತನ ರೂಲ್ಸ್ ಫಸ್ಟ್ ಸ್ಟೆಪ್ ಆತನ ರೂಲ್ಸ್ ಉಡ್ರ ನೆಕ್ಸ್ಟ್ ಸ್ಟೆಪ್ 4,000 hours ಆವಡು ಅಂಚ ಪಂಡ ನಿಕ್ಲು 2 year 4,000 hours ಕಂಪ್ಲೀಟ್ ಅವಡು ನಿಕ್ಲು ವಿಡಿಯೋ ಪರ ತೂವನಿತ್ತಾರ ಅವು ಕಂಪ್ಲೀಟ್ ಆಪುಂಡು ಇಂಚನೆ ತೂಪುನತ್ತೆ ಅಲ್ಪ ಸಬ್ಸ್ಕ್ರೈಬ್ ಪಂಡದು ಬಟನ್ ಉಂಡು ಅನ್ನೋದು ನಿಕ್ಲೆಗ ಎಂಕ್ಲು ಮಲ್ತನ ವಿಡಿಯೋ ಪೂರ ಬರೋಂದೇ ಇಪ್ಪುಂಡ ಸಬ್ಸ್ಕ್ರೈಬ್ ಮಲ್ತಂಡ ಅಂಚ ಮತ್ತೆ ಕೃತಿಕನ ಪಪ್ಪುಲೇರು ಪೋಂದು ಕಾರ್ ಮಕ್ಕಳ ಕಾರ್ ಒಂದು ಅಕ್ಲ ನಾಯಿ ನಾಯಿ ತಪ್ಪುದರ್ಪನ
ತುಲೆ ರಾಕಿ ನೆತ್ತ ರಾಕಿ ಅವು ಸೋನಿ ಸೋನಿ ತುಲೆ ಸೋನಿ ಯಾರ ಕೊಲ್ಲಾಟದ ರಡ್ಡ ಕುದರ್ದಿತ್ತ ಅದಕ್ಕೆ ಅಮ್ಮುಚ್ಚಿ ಬೊಕ್ಕ ಕುഞ്ഞാവേ ಬಂದಿದೆ ಅದಕ್ಕೆ ಅವಕ್ಕೆ ಅಮ್ಮಿ ಕುಟ್ಟಿ ಇದೆ ಅಮ್ಮಿ ಕುಟ್ಟಿಯ ಆ ಕಪ್ಪದ ಬ್ಲ್ಯಾಕಿ ಅವು ರೋಮಿಯೋ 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 ಅವನಂತ ತೋರಿಸುವ ಹೋಪ يعني ini phone dulu kalau nanti belajar apa dah? Belajar apa dah? Ini ni ana, dah, dia ni. Belajar apa dah? Ay pada jadi lesson dulu, tidak nanti. Ni tu belajar apa dah? Yani phone dulu. Ini phone ni ana. Belajar apa dah? Ini belajar apa dah? Apa dah? apa dia? Awal ni kelas, ay kelas ni apa? Kirmundu cara. Ni belajar apa dah cara? Sekali kaki nak jengke. Ayan cepat pun main dah. Ida lagi. Lagi. Alam aku betul tu, camu nak tu. Betul mana sama. Tidak apa yang apa lagi. ಇಲ್ಲಿ ಬನ್ನಿ ನೀವು ಕರೆಕ್ಟ್ ಟೈಮಿಗೆ ಬಂದಿದ್ದೀರಿ ಆಯ್ತಾ ಇತ್ತೆ ಮಕ್ಕಳು ಪರ್ವ ಇದ್ದೀರಿ ಮಕ್ಕಳಿಗೆ ಇಲ್ಲಡ ಕ್ರಿಕೆಟ್ ಪರ ಗೊಬ್ಬರ ಬೈದೀರಿ ಆಯ್ತಿತ್ತೆ ಏರ್ ವಿನ್ ಆಯ್ತು ಇಂಟರ್ನ್ಯಾಷನಲ್ ಇತ್ತ ಮಕ್ಳು ಪೆಟ್ಟಾದ ಬತ್ತ ಒಂಜಿ ಕ್ರಿಕೆಟ್ ಸೋತದು ವಿನ್ ಆದ ಪುರ ಏರ್ ವಿನ್ ಆಯ್ನ ರೆಕಾರ್ಡ್ ಬುಕ್ ಬಿಡುತ್ತಾರ ರೆಕಾರ್ಡ್ ಬುಕ್ ಇತ್ತ ರೆಕಾರ್ಡ್ ಬುಕ್ ಉಂಡು ಅಂಚಿತ್ತೆ ಏರ್ ಪುರ ಮ್ಯಾಚ್ ವಿನ್ ಆಯ್ನ ಏರ್ ಸಲ ಇನಿ ಬನ್ನಡ ಒಂಜಿ ಅನ್ಸಲಿ ಒಂಜಿ ಆಯ್ಸಲಿ ಒಂದೊಂದು ಸಲ ಬಕಾಯಿ ಡಲ್ಲಲ್ಲಿ ರೆಡ್ ಮ್ಯಾಚ್ ಅಂಚ ಡಲ್ ಆಯ್ನ ಅವಂದು ಫಸ್ಟ್ ಸ್ಟೇಜ್ ಆತ ನೆಕ್ಸ್ಟ್ ಫುಲ್ ಸೇರ್ನ ಆಯ್ತ ನೀವು ಇಕ್ಕ ಕ್ರಿಕೆಟ್ ಕ್ಲಬ್ಗೆ ಸೇರ್ ಬನಂಬೆ ಇತ್ತೆ ಮಲ್ಲ ಕ್ರಿಕೆಟ್ ಈ ಅವೇ ಇತ್ತೆ ಮಲ್ಲ ಕ್ರಿಕೆಟರ್ ಅಪ್ಪನ ಆಯ್ತ ಇರ್ಗಿರ ಸೇರ್ಬನು ಇತ್ತೆ ರಜ್ಜಾ ಅನ್ಕೊಂಡು ಕೊಡ್ಲಾಗೆ ಹಂಗೆ ಡಿಸೈಡ್ ಮಾಡ್ಕೊಡ್ತ ಡಾಕ್ಟರ್ ಕರಾಟೆ ಕ್ರಿಕೆಟ್ ಊರಲ್ಲ ಒಟ್ಟೊಟ್ಟಿಗೆ ಒಂಜಿ ನೈಕ್ ಹೋಗ್ಕೊಂಡು ಒಂಜಿನ ಫ್ರೆಂಜಿಗೆ ಹೋಗ್ಕೊಂಡು ಡಾಕ್ಟರ್ ಪುರ ನಮ್ಮ ಚಾನಲ್ ತೊಗೊಂಡಿಲ್ಲಾರ ಅವೇ ಸೇಮ್ ಲೈಕ್ ಅಂತ ಶೇರ್ ಅಂತ ಸಬ್ಸ್ಕ್ರೈಬ್ ಅಂತ ಈ ಪಂಡ್ ಅಂತ ರೈಸ್ ಉಂಟು ನಮ್ಮ ಚಾನಲ್ ನನ್ನ ಅಮ್ಮದು ಮಾಡ್ತಾರೆ ಏನು ಬೊಕ್ಕ ನೆಕ್ಸ್ಟ್ ಏನು ಒಂದಾದ ಬೊಕ್ಕ ಇದು
ಬಲೆ ಪಾತಿರ್ಲಿ ಪಾತಿರ ರೆಡ್ ಪಾತಿರ ಡ್ರೈವರ್ ಇಜ್ಜಿ ಮೂಜಿ ಫಿಟ್ ಆತನೆ ಬರ್ಬಾ ಕೃತಿನ ಒಂದೆಡಿಜ್ಜಿ ಅಡಿಗೋಯ ಕೃತಿಕ ನಡಿ ವಲ ಅಲ್ದಂತೆ ಪಾತರ್ಪಾಗ ವಲ ಬಾಯ್ ಬಾಯ್ ಕೃತಿ ಬಾಯ್ ಬಾಯ್ ಏ ಮುದ್ದಕ